Hello friends, Annapurni ಕಿಚನ್ಗೆ ಸ್ವಾಗತ. ಇನಿ ನಮ ತೂವೊಂದುಲ್ಲರ ನಿಕುಲು ಗೋಳಿದ ಇರೆತ ಒಂಜಿ ಅಡ್ಯ ಮಲ್ಪುಗ. ಉಂದು ಶೋಕು ಆಪುಂಡು ಬೆಲ್ಲ ತಾರೆ ಪಾಡ್ದ್ ಮಲ್ಪುನ. ತುಲೆ ಬೆಲ್ಲ ತಾರೆ ಪಾಡ್ದ್ ಮಲ್ತುನ ಬೆಚ್ಚ ಬೆಚ್ಚ ಉಂಡು. ಬೆಚ್ಚ ಬೆಚ್ಚ ತಿನಿಯರೆ ತುಂಬ ಖುಷಿ ಆಪುಂಡು. ನಿಕುಲು ನೆಕ್ಕ್ ಒವು ರೈಸ್ ಲ ಯೂಸ್ ಮಲ್ಪೊಲಿ, ಬೊಳಂತೆಲ ಮಲ್ಪೊಲಿ, ಉರ್ಪೆಲುಡ್ಲ ಮಲ್ಪೊಲಿ, ರೇಷನ್ದ ಉರ್ಪೆಲುಡ್ಲ ಮಲ್ಪೊಲಿ. ಉಂದು ಇರೆ ಮಾತ್ರ ಯಾನ್ ಮೂಲು ಗೋಳಿದ ಇರೆ ದೆತೊಂದೆ. ಮುಲ್ಪ ಗೋಳಿದ ಇರೆ, ಪೊಂಗಾರ್ದ ಇರೆ, ಅಂಚ ಮಂಜಲ್ದ ಇರೆ ಸೇಮ್ ಅಂಚನೆ ಮಲ್ಪುನ ಉಂದುಲ ದಾಲ ಡಿಫರೆನ್ಸ್ ಇಜ್ಜಿ. ಉಂದು ಮಾತ್ರ ತುಂಬ ಟೇಸ್ಟ್ ಆಪುಂಡು, ಪರಿಮಳ ಶೋಕು ಇಪ್ಪುಂಡು. ವರ್ಷ ಒರ ತಿಂಡ ಎಡ್ಡೆಗೆ. ತುಲೆ ಉಂದು ಗೋಳಿದ ಇರೆ. ಗೋಳಿದ ಇರೆ ಗೊತ್ತುಂಡು ನಿಕ್ಲೆ, ಗೋಳಿದ ಮರ. ಎಂಕ್ಲ ಮುಲ್ಪ ಪೇರೋಲ್ದ ಮರ ಪನ್ಪೆರ್. ಐಕ್ ಗೋಳಿದ ಮರ. ಐಟ್ ಒಂಜಿ ಎಲ್ಯ ಎಲ್ಯ ಕೆಂಪುದ ಕಾಯಿ ಆಪುಂಡು. ತುಲೆ ನೆತ್ತ ಇರೆ ತುಲೆ ಎಂಚ ಉಂಡು. ಉಂದು ಯಾನ್ ದೆಕ್ಕುದು ಶೋಕು ದೀತೆ ಮುಲ್ಪ. ದೆಕ್ಕ್ ದೀತೆ ನನ ನೆಕ್ಕ್ ನಮ ಬಂದ ರೆಡಿ ಮಲ್ಪೊಡು. ಯಾನ್ ಆಲ್ರೆಡಿ ಅರಿನ್ ನನೆತಿತ್ತೆ, ಒಂಜಿ 3 ಗಂಟೆ ದುಂಬು ನನೆತಿತ್ತೆ. ಅರಿ ನೀರ್ಡ್ ಪಾಡ್ದ್ 3 ಗಂಟೆ ಆಂಡ್ ಯಾನ್ ಬೊದುಲ್ದುಂಡು ಅರಿ. ಉಂದೆನ್ ಶೋಕು ಲುಂಬೊಡು. ಶೋಕು ಐತ ಅರ್ಕಂಜಿ ದೆಪ್ಪೊಡು. ಯಾನ್ ಫಸ್ಟ್ ನೀರ್ ಅರಿ ನೀರ್ಡ್ ಪಾಡ್ಂಡ ಒಂಜಿ 2-3 ಸಲ ಲುಂಬುದು ಬೊಕ್ಕ ನೀರ್ಡ್ ಬೊದುಲ್ರೆ ಪಾಡ್ನು, ಅವು ಶೋಕು ಆಪುಂಡು. ಆಂಡಲ ಇತ್ತೆ ಕೂಡ ಒಂಜಿ 2 ಸಲ ಲುಂಬುದು ಕೊನೊಡು. ತುಲೆ ಯಾನ್ ಲುಂಬುದು ಕೊನೊತೆ ಶೋಕು. ನನ ಉಂದೆನ್ ನಮ ಗ್ರೈಂಡರ್ ಪಾಡ್ದ್ ಕಡೆಕ ಉಂದೆನ್ ಗಟ್ಟಿ ಕಡೆಯೊಡು ನಮ. ನೀರ್ ಕಡೆಂಡ ಕುಡ ಅವೆನ್ ಬಂದ ಮಾಜೋಡು ಆಪುಂಡು. ಅಂಚ ಯಾನ್ ಗ್ರೈಂಡರ್ಡೆ ಪಾಡೊಂದುಲ್ಲೆ. ತುಲೆ ಮೂಲು ಉಂದು ಗ್ರೈಂಡರ್ ಪಾಡ್ದೆ. ಗ್ರೈಂಡರ್ ಪಂಡ ಡೈರೆಕ್ಟ್ ಪಾಡ್ಜಿ, ಒಂಜಿ ರೌಂಡ್ ಮಿಕ್ಸಿಡ್ ತಿರ್ಗದ್ ಪಾಡ್ಯ ಪೊಡಿ ಮಲ್ತುದು. ಆಲ್ರೆಡಿ ನಿಗಲೆ ಪಂತೆ ಪುಂಡಿಡ್ ಯಾನ್ ಪೊಡಿ ಮಲ್ತನ. ಅಂಚನೆ ಪೊಡಿ ಮಲ್ತುದು ಯಾನ್ ಗ್ರೈಂಡರ್ ಪಾಡ್ಯ. ದಾಯೆ ಪಾಡ್ಯ ಪಂಡ ಬೇಗ ಆಪುಂಡು ಕಡೆ ಉಂಡು, ಗ್ರೈಂಡರ್ ಬೇಗ ಸಣ್ಣ ಆಪುಂಡು ಯಾನ್ ಅಂಚ ಮಲ್ತನ. ಇತ್ತೆ ನೆಕ್ಕ್ ಯಾನ್ ಏತ್ ಬೋಡು ಆತ್ ಉಪ್ಪು ಪಾಡ್ಯ. ಬಂದಾಗ ಏತ್ ಉಪ್ಪು ಯಾನ್ ಮುಲ್ಲೆಟ್ 2 ಚಮಚದಾತ್ ಪಾಡ್ಯ ಉಪ್ಪು. ಅಂಚ ಇತ್ತೆ ನೀರ್ ಪಾಡ್ದ್ ಕಡೆಗ ನಮ ಉಂದು ಕಡೆವರೆ ಪಾಡ್ದ್ ನಮ್ಮ ಬೊಕ್ಕ ತಾರೆ ಪೂರ ರೆಡಿ ಮಲ್ಪೊಡು ಆಪುಂಡು. ತುಲೆ ಇತ್ತೆ ಉಂದು ಕಡೆ ಒಂದುಂಡು. ಉಂದು ಈತೆ ಒಂತೆ ನೀರು ಪಾಡ್ದ್ಲೆ, ಜಾಸ್ತಿ ನೀರು ಪಾಡೊರ್ಚಿ. ಜಾಸ್ತಿ ನೀರು ಪಾಂಡ ಅವು ದೋಸೆದ ಹಿಟ್ಟುದ ಲೆಕ್ಕ ಬರ್ಪುಂಡು. ಒಂತೆ ಒಂತೆ ನೀರು ಪಾಡ್ಲೆ, ಒಂದು ಗಟ್ಟಿ ಕಡೆಯೊಡು ನಮಕ್. ತುಲೆ ಆಂಡ ಒಂದು ಕಡೆಣಿತೆ ಗಟ್ಟಿ ಬಂದ ಬತ್ತುಂಡು. ಇಂಚ ಆಪೊಡು ಬಂದ. ಅಂಚ ನಿಕುಲು ಜಾಸ್ತಿ ನೀರು ಪಾಂಡ ಇಂಚ ಆಪುಜವು. ಗ್ರೈಂಡರ್ಡ್ ಆಯಿನಡ ಕಡೆಯುಂಡು. ಒಂಜಿ ವೇಳೆ ನಿಕುಲು ಮಿಕ್ಸಿಡ್ ಕಡೆಪುನಂಡ ಬೊಕ ಒಂಚೂರು ಗ್ಯಾಸ್ಡ್ ಬೆಚ್ಚ ಮಲ್ತುದು ಮಾಜೋಡು. ಮಾಜಂಡ ಇಂಚನೆ ಬರ್ಪುಂಡು. ಒಂಜಿ ವೇಳೆ ಮಿಕ್ಸಿಡ್ ಕಡೆಂಡಲ ಆಪುಂಡು, ಆಪುಜಿಂದ ಅಲೆಜ್ಜಿ. ಇಂಚ ಬರೊಡು ಹಿಟ್ಟು ಒಂದು ಪತ್ತವರೆ ಬರೊಡು ನಮಕ್ ಇರೆಕ್. ಇತ್ತೆ ಯಾನ್ ಮುಲ್ತಲೆ ಒಂಜಿ ತಾರೈನ್ ಪಿರದ್ ದೀತೆ, ಅಂಚನೆ ಬೆಲ್ಲಲ ಪಿರೆಸುದು ದೀತೆ. ಉಂದು ರಡ್ಡ್ ನಮ ಮಿಕ್ಸ್ ಮಲ್ಪರೆಗ್ ಬೆಲ್ಲ ತಾರೈ ಪಾಡೊಡುತ ಅಂಚ. ನೆಟೆ ಬೋಡ ನಿಕುಲು ಏಲಕ್ಕಿಲ ಯೂಸ್ ಮಲ್ಪೊಲಿ. ಯಾನ್ ಯೂಸ್ ಮಲ್ದುಜಿ ಏಲಕ್ಕಿ. ತುಲೆ ಇತ್ತೆ ನೆಕ್ಕ್ ತಾರೈನ್ ಯಾನ್ ಪಿರೆದ್ ದೀತೆ. ಐಕ್ ನನ ಉಂದೆನ್ ಪಾಡ್ರೆ ಬೆಲ್ಲ. ಇತ್ತೆ ತುಲೆ ಎನ್ನ ಬಂದಲ ರೆಡಿ ಉಂಡು, ಗಟ್ಟಿ ಉಂಡು. ಒಂಜಿ ವೇಳೆ ನಿಕುಲು ಗ್ರೈಂಡರ್ ಕಡೆಂಡಲ ನೀರ್ ಆಂಡ ಉಂದೆನ್ ಒಂತೆ ಪೊರ್ತು ಫ್ರಿಜ್ ಇಡ್ದಿಲ್ಲೆ, ಅಪಗ ನಿಕುಲೆ ಪತ್ತವರೆ ಸುಲಭ ಆಪುಂಡು. ಅವು ಫ್ರಿಜ್ ಇಡ್ದಿನ ಒಂತೆ ಗಟ್ಟಿ ಆಪುಂಡು. ಇತ್ತೆ ಈ ಇರೆಕ್ ನಮ ಪತ್ತಾಗ ಎಂಚ ಪತ್ತವನೊಂದು ಎನ್ನ ತೋಜವೆ. ತುಲೆ ಒಂತೆ ದೆತೊನುಡು ಬಂದ ಒಂತೆ ಮೀಡಿಯಂ ಮಸ್ತ್ ದಪ್ಪ ತಟ್ರೆಯಲ್ಲಿ ತೆಲ್ಪುಡು ಪತ್ತವಡು. ತೆಲ್ಪುಡು ಪತ್ತೈನಾತ್ ನಮಕ್ ತಿನಿಯರೆ ಖುಷಿ ಆಪುಂಡು. ಅವುಲ ಇಂಚ ಪತ್ತವಡು ಫುಲ್ಲು ತೆಲ್ಪು ಪತ್ತಲೆ. ಇಂಚನೆ ನಿಕ್ಲೆ ಒಂಜಿ 2-3 ಪತ್ತದು ಅವು ಎಂಚ ಫಿಲ್ ಮಲ್ಪುನಂದ್ ತೋಜವೆ. ನೆಟೆ ಯಾನ್ ಬೆಲ್ಲ ತಾರಾಯ್ದೆಕ್ ಏಲಕ್ಕಿಲ ಪಾಡೊಲಿ ಬೋಡಂಡ ಯಾನ್ ಪಾಡ್ದುಜಿ. ಎಂಕ್ಲೆ ಆತ್ ಇಷ್ಟ ಅತ್ತ್ ಏಲಕ್ಕಿ ಅಡ್ಯಗ್ ಎಡ್ಡೆ ಆಪುಜಿ. ಅಂಚ ಎಂಕ್ಲೆ ಏಲಕ್ಕಿ ಪಾಡ್ದುಜಿ ಯಾನ್. ನಿಕ್ಲ್ ಬೋಂಡ ಏಲಕ್ಕಿ ಇಷ್ಟ ಇತ್ತಿನಗುಲು ಏಲಕ್ಕಿಲ ಆ ಬೆಲ್ಲ ತಾರಾಯ್ದೆಕ್ ಮಿಕ್ಸ್ ಮಲ್ಪೊಲಿ. ಇತ್ತೆ ತುಲೆ ನನೊಂಜಿ ಇರೆಟ್ ಯಾನ್ ಪತ್ತದು ತೋಜವೆ. ಅವೆನ್ ಸೈಡ್ ದೀಯೆ. ಇತ್ತೆ ನನೊಂಜಿ ರಡ್ಡ್ ಅವೆನ್ ಪತ್ತದು ತೋಜವೆ ಎಂಚ ಅಂದ್. ತುಲೆ ಒಂಜಿ ಪುಂಡಿದಾತ್ ದೆತೊಂಡೆ ಕೈಟ್. ಅವು ನಿಕ್ಲೆ ಗೊತ್ತಾಪುಂಡು ಮಸ್ತ್ ತೆಲ್ಪು ಅಂದತ್ ತೆಲ್ಪು ಬತ್ತೇನಾತ್ ಶೋಕೆ. ಮಸ್ತ್ ದಪ್ಪ ಅಂತೂ ಪತ್ತವರೆ ಪೊರ್ಚಿ ಇರೆಕ್. ದಪ್ಪ ಪತ್ತಂಡ ಅವು ಟೇಸ್ಟ್ ಆಪುಜಿ ತಿನಿಯರೆಗ್. ತೆಲ್ಪು ಪತ್ತೇನಾತ್ ಶೋಕು. ಇಂಚನೆ ತೆಲ್ಪು ಪತ್ತೊಂದು ಪೋಲೆ. ಒಂಜಿ ವೇಳೆ ನಿಕಲ್ನ ಬಂದ ತೆಲ್ಪಾದಿತ್ತೆ ಯಾನ್ ಪಂಡೆ ನಿಕ್ಲೆ ಆಲ್ರೆಡಿ. ಚೂರು ಫ್ರಿಜ್ ಇಡ್ದಿದ್ದು ಬುಡ್ಲೆ. ಅಪಗ ನಿಕ್ಲೆ ಒಂಜಿ ಅರ್ಧ ಗಂಟೆ ದೀನ ಫ್ರಿಜ್ ಡ್ ಅವು ಗಟ್ಟಿ ಆಪುಂಡು, ನಿಕ್ಲೆ ಪತ್ತವರೆ ಈಸಿ ಆಪುಂಡು. ನಿಕುಲು ಕೂಡ ಐಕ್ ಬೇತೆ ಸಪ್ರೇಟ್ ಅರಿ ಕಡೆಯೊಡೊಂದು ಇಜ್ಜಿ. ಬೊಳಂತೆ ಮಿನಿ ಕಡೆಯೆರಡ ಮಿಕ್ಸ್ಡ್ ಮಿನಿ ಕಡೆಂಡ ನಿಕುಲು ಚೂರು ಮಾಜವೊಡಾಪುಂಡು ಬಂಡಲೆ ದೀದ್ ಚೂರು ಮಾಜಲೆ ಮಾಜವಂಡ ಗೊತ್ತು ನಿಗಲೆ ಕುಂದಾವೊಡು ಚೂರು ಅವು ಕುಂದನ ಗಟ್ಟಿ ಆಯಿನ ನಿಗಲೆ ಗೊತ್ತಾಪುಂಡು ಮೀಡಿಯಂ ಗಟ್ಟಿ ಆವನನೆ ಗ್ಯಾಸ್ ಬಂದ್ ಮಲ್ಪೊಡು ತಲೆ ಇಂಚನೆ ಪೂರ ಇರೆಕ್ ಪತ್ತವೊಡು ಶೋಕು ಪತ್ತದು ನನಕ್ ನಮ ಬೆಲ್ಲ ತಾರಾಯಿದ ಮಿಕ್ಸನ್ ಮಿಡ್ಲ್ ದೀದ್ ಫೋಲ್ಡ್ ಮಲ್ಪರೆ ಉಂಡು ಫೋಲ್ಡ್ ಮಲ್ತ್ ಬೊಕ ಬೇರೆ ದಿಂಡ ಆಂಡ್ ವರ್ಷಗೊರ ಇಂಚನೆ ನಮ ಪೊಂಗಾರ್ದಿರುತ್ತ ಬೊಕ್ಕ ಪೆಲತ್ತಿರುತ್ತ ನೆತ್ತ ಗೋಳಿದ ಇರುತ್ತ ಬೊಕ್ಕ ಉಂದು ಒಂಟೆ ಪುಳಿತ ಐತ ಇರೆತ ಪೂರ ತಿನೊಡಿಗೆ ಎಡ್ಡೆಗೆ ಹೆಲ್ತ್ ಗ್ ದಾಯೆ ಪಂಡ ಈ ಇರೆಟ್ಲ ಒಂಜಿ ಆಯುರ್ವೇದಿಕ್ ಒಂಜಿ ಗುಣ ಇಪ್ಪುಂಡು ಅವು ನಮ್ಮ ಬಾಡಿಗ್ ಪೋಪುಂಡು ಅಂಚ ಪನ್ನೆ ಯಾನ್ ಉಂದು ವರ್ಷಗೊರ ಒಂಚ ಇರೆಟ್ ಪೂರ ಮಲ್ತ್ ತಿಂಡ ಎಡ್ಡೆಗೆ ತೂಲೆ ಇತ್ತೆ ಈ ತಾರೆಗ್ ಯಾನ್ ಆ ಬೆಲ್ಲನ್ ಪಾಡುವೆ ಈ ಬೆಲ್ಲನ್ ಪೂರ ಪಾಡುವೆ ನಿಕುಲ್ಲ ಒಂಜಿ ವಿಷಯ ನಿಕುಲು ಇತ್ತೆ ಬುಡ್ರೆ ಏಲಕ್ಕಿಲ ಪಾಡೊಲಿ ಯಾನ್ ನೆಟೆ ಪಾಡ್ದಜಿ ನಿಕ್ಲೆ ಆತ್ ಅಡ್ಡ್ಯಗ್ ಪೂರ ಏಲಕ್ಕಿ ಇಷ್ಟ ಆಪುಜಿ ಅಂಚ ಇತ್ತೆ ಯಾನ್ ಏತ್ ಬೆಲ್ಲ ದೆತ್ತೊಂದೆ ಪಂಡ ನಿಕ್ಲೆಗ್ ಸ್ವೀಟ್ ಎಂಚ ನಿಕ್ಲೆ ಜಾಸ್ತಿ ಸ್ವೀಟ್ ಬೋಡಂಡ ಜಾಸ್ತಿ ಬೆಲ್ಲ ದೆತ್ತೊನ್ಲೆ ಮಾತ್ರ ತಾರಾಯಿ ಒಂತೆ ಜಾಸ್ತಿ ದೆತ್ತೊಂದೆ ದಾಯೆ ಪಂಡ ಐಕ್ ಎಂಕ್ ಚುಚೂರು ಫಿಲ್ ಮಲ್ಪರತ್ತೆ ಜಾಸ್ತಿ ಫಿಲ್ ಮಲ್ಪೊಡು ಜಾಸ್ತಿ ಫಿಲ್ ಮಲ್ತುಂಡ ಅಡ್ಡ್ಯಲ ಶೋಕ್ ಆಪುಂಡು ತಿನಿಯರೆ ತುಲೆ ಉಂದು ಬೆರೆ ಬೊಕ ಎಂಚ ಆತುಂಡು ತೂಲೆ ಬೊಕೊಂಜಿ ಫ್ರೆಂಡ್ಸ್ ಉಂದು ನಮ ಅಡ್ಡ್ಯಗ್ ಬೆಲ್ಲ ತಾರೆ ಪಾಡಿ ಕೂಡ್ಲೆ ಅಲ್ಪ ನೀರ್ಲ ಬೆಚ್ಚ ಆದಿಪ್ಪೊಡು ತೊಂದುರ್ ದಾರೆಟ್ ಯಾನ್ ನಿಕ್ಲೆಗ್ ಎಂಚ ದೀಪುನ ತೂಪೆಲೆ ಮಿಡ್ಲ್ಡ್ ಇಂಚ ಪಾಡ್ಲೆ ಮಿಡ್ಲ್ಡ್ ಪಾಡ್ದ್ ಬೊಕ ಅವೆನ್ ಇಂಚ ಫೋಲ್ಡ್ ಮಲ್ಪೊಡು ನಮ ಇತ್ತೆ ಫೋಲ್ಡ್ ಮಲ್ತ್ ಸೈಡ್ ನ್ ಕ್ಲೋಸ್ ಮಲ್ಪೊಡು ಸೈಡ್ ಕ್ಲೋಸ್ ಮಲ್ತ್ಜಿಡ ಐತ ಬೆಲ್ಲ ಬೆಚ್ಚಗ್ ಕರದ್ ಪಿದಯಿ ಬರ್ಪುಂಡು ನೆನಪುದಿಲೆ ಸೈಡ್ ನ್ ಸರಿ ಇಂಚ ಒತ್ತುದು ಪ್ರೆಸ್ ಮಲ್ತುದು ಶೋಕು ಫೋಲ್ಡ್ ಮಲ್ಪೊಡು ಫೋಲ್ಡ್ ಮಲ್ತ್ಜಿಡ ನಿಕ್ಲೆಗ್ ಅವು ಬೆಲ್ಲ ನೀರಾದ್ ಬೆಚ್ಚಗ್ ಪಿದಯಿ ಬರ್ಪುಂಡು ಒಂಜಿ ವೇಳೆ ನಿಕ್ಲೆ ತಾರಾಯಿ ಆತ್ ತಾರಾಯಿ ಇಂಚ ಪಾಡ್ಂಡ ಪಂಡ ನೆಕ್ಕೊಂಜಿ ಬಜಿಲ್ಲ ಪಾಡೊಲಿ ಬಜಿಲ್ ಪಾಡ್ದಲ ಮಲ್ಪೊಲಿ ತಾರಾಯಿಗ್ ರೇಟ್ ಜಾಸ್ತಿ ಉಂಡು ಉಂದು ನಿಕ್ಲೆ ತಾರಾಯಿದ ದಾದಾಂಡ ಸಮಸ್ಯೆ ಇತ್ತುಂಡ ಒಂತೆ ತಾರಾಯಿ ಪಾಡ್ಲೆ ಒಂತೆ ಬಜಿಲ್ ಯೂಸ್ ಮಲ್ಪುಲೆ ಬಜಿಲ್ಲ ಆಪುಂಡು ನೆಕ್ಕ್ ತಾರಾಯಿ ಬೊಡು ತಾರಾಯಿ ಇತ್ತುಂಡ ತಾರಾಯಿ ಓಕೆ ತಾರಾಯಿ ಬೋಡಾಂಡ ಕಮ್ಮಿ ಜಾಸ್ತಿ ರೇಟ್ ಉಂಡು ಪಂಡ ಒಂತೆ ಬಜಿಲ್ ಪಾಡ್ಲೆ ತಾರಾಯಿದ ಬದಲು ತಾರಾಯಿಲ ಪಾಡೊಡೆ ಐತ ಒಟ್ಟು ಒಂತೆ ಬಜಿಲ್ ಮಿಕ್ಸ್ ಮಲ್ಪುಲೆ ಅವ್ಲ ಶೋಕ್ ಆಪುಂಡು ಇತ್ತೆ ತೂಲೆ ನನೊಂಜಿ ಅವೆನ್ ಯಾನ್ ಪಾಡ್ದ್ ತೋಜವೆ ಇರೆಕ್ ಸೇಮ್ ಅಂಚನೆ ದಾಲಜಿ ಅಂಚನೆ ಮಿಡ್ಲ್ಡ್ ಪಾಡ್ದ್ ಫೋಲ್ಡ್ ಮಲ್ತ್‌ದ್ ಸೈಡ್ ಕವರ್ ಮಲ್ಪೊಡು ಸೈಡ್ ಕವರ್ ಮಲ್ತ್‌ಜಿಡ ಬೆಲ್ಲ ನೀರಾದ್ ತಿರ್ತ್ ಪೋಪುಂಡು ಬೊಕ ನಮಕ್ ತಿನಿಯರೆ ಟೇಸ್ಟ್ ತಿಕ್ಕುಜಿ ಐಕ್ ನಿಕುಲು ಸೈಡ್ ನ್ ಕರೆಕ್ಟ್ ಫೋಲ್ಡ್ ಮಲ್ಪುಲೆ ತೂಲೆ ಇಂಚ ಕರೆಕ್ಟ್ ತೂಲೆ ಉಂದೆನ್ ಕರೆಕ್ಟ್ ಇಂಚ ಫೋಲ್ಡ್ ಮಲ್ಪೊಡು ಅವು ಅರಿತ ಹಿಟ್ಟ್ ಆಯಿನೆಡ್ದಾತ್ರ ಅಡೆಗೆ ಪತೊನುಂಡು ಅವು ಓಪನ್ ಆಪುಜಿ ಅಂಚ ನಿಕುಲು ಫೋಲ್ಡ್ ಮಲ್ಪುನ ಮಾತ್ರ ಕರೆಕ್ಟ್ ಫೋಲ್ಡ್ ಮಲ್ಪೊಡು ಇಂಚ ಇಜ್ಜಿ ಚೂರು ಹೋಲ್ ಬುಂಡಲ ನಿಕ್ಲೆಗ್ ಅವು ಐತ ಬೆಲ್ಲ ನೀರಾದ್ ಪಿದಯಿ ಬರ್ಪುಂಡು. ಅಂಚನೆ ನಿಕ್ಲೆಗ್ ಉಂದು ತೋಜ ಅವು ನಿಕ್ಲೆಗ್ ಕನ್ಫ್ಯೂಷನ್ ಆಪುಂಡು ಬೊಡ್ಚಿ ಯಾನ್ ಒಂಜಿ ರಡ್ಡ್ ಮೂಜಿ ಮಲ್ತ್ ತೋಜಾಯಿನಿ ತೂಲೆ ಸೇಮ್. ಯಾನ್ ಒಂತೆ ಜಾಸ್ತಿ ಫಿಲ್ ಮಲ್ಪುನ ದಾಯೆ ಪಂಡ ಅವು ತಿನಿಯರೆ ಖುಷಿ ಆಪುಂಡು ಉಂದು ಬೊಕ ಇರೆಲ ಮಲ್ಲ ಮಲ್ಲ ಉಂಡು ಅಂಚ ಅವೆನ್ ಮಲ್ಲ ಅಡ್ಡ್ಯ ಪತ್ತದತ ಅಂಚಾದ್ ಐಕ್ ಜಾಸ್ತಿ ಇಂಚಿನ ತೂಲೆ ಕರೆಕ್ಟ್ ಪ್ರೆಸ್ ಮಲ್ತುದು side full cover ಮಲ್ಪೊಡು ಒಂಜಿ ಚೂರ್ಲ ಅಲ್ಪಲ ಹೋಲ್ ಇಪ್ಪರೆ ಬಲ್ಲಿ ಈತ್ ನಿಕುಲು ಪ್ರೆಸ್ ಮಲ್ತುದಿಂಡ ಯಾವುಂಡು ಇಂಚನೆ ಯಾನ್ ಪೂರ ಇರೆನ್ಲ ಪತ್ತದ್ ನಿಕ್ಲೆಗ್ ತೋಜವೆ ಇಂಚನೆ ನನಲ ಆತುಂಡು ಉಂದೆನ್ ಪೂರ ಯಾನ್ ಪತ್ತದ್ ನನ ಒರಿ ದಿನ ಬೊಕ ತೋಜವೆ ಎಂಚ ಅಂದ್ ಇತ್ತೆ ತೂಲೆ ಇಂಚ ಕರೆಕ್ಟ್ ಮಾತ್ರ ಪ್ರೆಸ್ ಮಲ್ತುದೆ ದೀವೊಡು ನಿಕುಲು ಅವೆನ್ ಒಂಜಿ ಕರೆಕ್ಟ್ ನೆನಪುದಿಲ್ಲೆ ಪ್ರೆಸ್ ಮಲ್ಪಂದೆ ದೀವೊಡ್ಚಿ ಪ್ರೆಸ್ ಮಲ್ತುಜಿಡ ಐತ ಬೆಲ್ಲ ಕರದ್ ಪಿದಯಿ ಬರ್ಪುಂಡು ಆತೆ ಬೊಕ ದಾಲಜಿ ಇತ್ತೆ ತೂಲೆ ಯಾನ್ ಫಸ್ಟ್ ಗ್ ಪಂಡೆ ಫಸ್ಟ್ ನಮ ನೀರ್ ಬೆಚ್ಚ ದೀವೊಡು ಏಪಲ ಬೆಲ್ಲ ಪಾಡಿ ಕೂಡ್ಲೆ ರಪ್ಪ ದೀದ್ ಆವೊಡು ಉಂದು ಸೊ ಯಾನ್ ನೀರ್ ತೊಂದುರ್ ದಾರೆಟ್ ಲೈನ್ ದ ತಿರ್ತ್ ದೀತೆ ಇತ್ತೆ ಮುಚ್ಚಿದ್ ಉಂದೆನ್ ಬೇಯರೆ ಪಂಡ ನೀರ್ ಬೆಚ್ಚ ಆವರೆ ದೀಕ ಉಂದು ನೀರ್ ಬೆಚ್ಚನೆಡ ನಮ ಅಲ್ಪ ಪತ್ತದ್ ಇರೆಕ್ ಪೂರ ಪತ್ತದ್ ಫೋಲ್ಡ್ ಮಲ್ತ್ ಆಪುಂಡು ಉಂದು ನೀರ್ ಕೊದ್ಯರೆ ಒಂತೆ ಮೀಡಿಯಂ ಫ್ಲೇಮ್ ಡ್ ದೀಕ ಬಾರಿ ಫಾಸ್ಟ್ ದೀಪುನ ಬೊಡ್ಚಿ ದಾಯೆ ಪಂಡ ನಮಕ್ ಪತ್ತವರೆ ಬೇಲೆ ಉಂಡು ಅವು ಅಂಚ ಸ್ಲೋ ಡ್ಲ ದಿಂಡ ಓಕೆ ಮೀಡಿಯಂ ದಿಂಡಲ ಓಕೆ ಉಂದೆನ್ ಇತ್ತೆ ಮುಚ್ಚಿದ್ ನಮ ಅವು ಇರೆಕ್ ಅಡ್ಡ್ಯ ಪತ್ತರೆ ಪೋಯಿ ತೂಲೆ ಎಂಚ ಶೋಕು ಲಿಡ್ ಮುಚ್ಚಿದ್ ಉಂದು ನಮ ಗ್ಯಾಸ್ ಪತ್ತದೆ ಪೋಡು ಉಂದು ಇಂಚನೆ ಇಪ್ಪಡ್ ತೂಲೆ ಇತ್ತೆ ಉಂದು ನೀರ್ ಪೂರ ನೀರ್ ಕೊದ್ದಿಂಡ್. ಇತ್ತೆ ಯಾನ್ ಪೂರ ಪತ್ತ ದಿನ ಅವೆನ್ ಇರೆನ್ ಎಂಚ ದೀಪುನಂದ್ ತೋಜಾವೆ ತೂಲೆ ಇಂಚ ಶೋಕು ದೀಂದಾಂಡ್ ಸೇಮ್ ಇರ್ ನಿಕ್ಲೆಗ್ ಯಾನ್ ಪತ್ತವುನ ತೋಜೆ ಅಂಚನೆ ಯಾನ್ ಪೂರ ಇರೆಕ್ ಪತ್ತದ್ ದೀತೆ. ತೂಲೆ ಇಂಚನೆ ದೀವೊಡು ಆ ಮಿಡ್ಲ್ ಡ್ ಒಂಜಿ ಹೋಲ್ ಉಂಡು ಆ ಹೋಲ್ ನು ಬುಡ್ದು ದೀವೊಡು ದಾಯೆ ಪಂಡ ಅವು ಹಬೆ ಪಿದಯಿ ಬರೊಡು ನಮಕ್ ಸ್ಟೀಮ್ ಸ್ಟೀಮ್ ಪಿದಯಿ ಬಚ್ಚಿಡ ಬೇತೆ ಅಡ್ಡೆ ಬೇಯ್ಪುಜಿ ಅಂಚ ಉಂದು ಬೆಯ್ಯರೆ ಮಾತ್ರ ಒಂಜಿ ಮುಕ್ಕಾಲ್ ಗಂಟೆ ದೆತೊನುಂಡು ನಿಕ್ಲ್ ಒಂತೆ ಅಡ್ಡೆ ಆಂಡ ಬೇಗ ಬೆಯ್ಯು ಒಂಜಿ ಅರ್ಧ ಗಂಟೆಡ್ ಬೆಯ್ಯು ಎನ್ನಂತ ಜಾಸ್ತಿ ಉಂಡು ಅಡ್ಡ್ಯ ನಿಕ್ಲೆಗ್ ಗೊತ್ತುಂಡು ಉಂದು ನಮ್ಮ ಹಳ್ಳಿ ಹಳ್ಳಿಡ್ ಒಂಜಿ ಅಂಚಿಡ್ ಇಂಚಿಡ್ ನಮ್ಮ ನೆಟೆ ಬರೊಂದು ಇಪ್ಪುವೆರ್ ಏರ್ಲ ಅಂಚ ಎಂಕುಲು ಒಂತೆ ಜಾಸ್ತಿನೆ ಮಲ್ಪುನು ಅಡ್ಡ್ಯ ಪೂರ ತೂಲೆ ನಿಕ್ಲೆ ಏತ್ ಬೋಡು ಆತ್ ಯೂಸ್ ಮಲ್ಪುಲೆ ಕಮ್ಮಿ ಬೋಡಾಂಡ ಕಮ್ಮಿಲ ಯೂಸ್ ಮಲ್ಪೊಲಿ. ಇಂಚನೆ ಮಿಡ್ಲ್ ಮಾತ್ರ ನಿಕ್ಲೆ ಉಪ್ಪುನ ಐತ ಕಡ್ಡಿ ಇಂಚಿ ಬತ್ತುಂಡ ನಮಕ್ ಆ ಸ್ಟೀಮ್ ಬರೆ ಜಾಗ ಇಪ್ಪುಂಡು. ಅಂಚನೆ ಉಂದೆನ್ ಪೂರ ದೀಯೆ ಯಾನ್ ಇತ್ತೆ ಪೂರ ದೀದ್ ಮುಚ್ಚಳ ಮುಚ್ಚಿ ದೀವೊಡು. ಮುಚ್ಚಳ ಮುಚ್ಚಿದ್ ಗಟ್ಟಿ ಮುಚ್ಚಿದಿಲ್ಲ ಒಂಜಿ ವೇಳೆ ಅವು ಮುಚ್ಚಳ ರಟ್ಟುಂಡು ಐತ ಮಿತ್ತ್ ಒಂಜಿ ಏನಾಂಡ ಒಂಜಿ ಹೆವಿ ಒಂಜಿ ಕಲ್ಲ ದಾದಾಂಡ ಒಂಜಿ ಎಲ್ಲೆ ನಿಕ್ಲೆ ಗುದ್ದುನ ಪೂರ ಕಲ್ಲ್ ಇಪ್ಪುಂಡು ಅವು ಇಜ್ಜಿಂಡ ಏನಾಂಡ ಒಂಜಿ ಹೆವಿ ವಸ್ತುನ್ ದೀದ್ ಬುಡ್ಲೆ ಅಪಗ ಅವು ಮುಚ್ಚಳ ಮಿತ್ತ್ ಬರ್ಪುಜಿ. ಉಂದು ಇಂಚನೆ ಒಂಜಿ ಅರ್ಧ ಮುಕ್ಕಾಲ್ ಗಂಟೆ ಬೇಯೋಡಾಪುಂಡು ದಾಯೆ ಪಂಡ ನೆಟ್ಟ್ ಅಡ್ಡೆ ಜಾಸ್ತಿ ಉಂಡು. ನಿಕ್ಲ್ ಕಮ್ಮಿ ಅಡ್ಡೆ ಇತ್ತುಂಡ ಒಂಜಿ ಅರ್ಧ ಗಂಟೆ ಯಾರುಂಡು. ಇತ್ತೆ ಉಂದು ಬೇಯರೆ ಬುಡ್ಕ ಇತ್ತೆ ನಿಕುಲು ಗ್ಯಾಸ್ ಫಾಸ್ಟ್ ದೀಲೆ ಫಾಸ್ಟ್ ದೀದ್ ಅರ್ಧ ಗಂಟೆ ದುಲೈ ಬೇಯ್ಪುಂಡು. ಉಂದು ಬೇಯಾಡ್ ತೂಕ ಇತ್ತೆ ತೂಲೆ ಆಂಡ್ ನಮ ದೀದ್ ಪೊರ್ತಾಂಡ್ ಇತ್ತೆ ಬೇಯ್ತುನಂದ್ ತೂಕ ಓಪನ್ ಮಲ್ಪುಗ ವಾವ್ ಬೇಯ್ತುಂಡ್ ತೂಲೆ ದೀದ್ ಆಂಡ್ ಒಂಜಿ ನಲ್ಪ ನಿಮಿಷ ಆಂಡ್ ದೀದ್ ಉಂದು ಬೇಯ್ತುಂಡ್ ನಮ ತೆಲ್ಪು ಪತ್ತುದು ಅಂಚ ಬೇಯ್ದುಂಡು ಎನ್ನ ಜಾಸ್ತಿ ಅಡ್ಡೆ ಇಪ್ಪರೆ ಪೋದು ನಲ್ಪ ನಿಮಿಷ ನಿಕುಲು ಪಂಡ ಬೇಗ ಒಂಜಿ ಅರ್ಧ ಗಂಟೆಡ್ ದೆಪ್ಪೊಲಿ ಒಂತೆ ಅಡ್ಡೆ ಆಂಡ ಬೊಕ ಮುಚ್ಚಳ ದೆತ್ತ್ ನಿಕುಲೆಗ್ ಗೊತ್ತುಂಡು ಒಂತೆ ಕ್ರಾಸ್ ದೀವೊಡು ಐತ ಮುಚ್ಚಳ ಇಜ್ಜಿಂಡ ಐತ ನೀರ್ ಐಕೆ ಅರಿಯುಂಡು. ಇತ್ತೆ ತೂಲೆ ಯಾನ್ ಮುಚ್ಚ ಆಂಡ್ ಮುಚ್ಚಳ ದೆತ್ತೆ ಇತ್ತೆ ನಿಕುಲೆ ಉಂದು ಓಪನ್ ಮಲ್ತ್ ತೋಜಾವೆ ಎಂಚ ಆತುಂಡು ಉಂದು ಬೆಚ್ಚ ಉಂಡು ತೂಲೆ ಬೆಚ್ಚ ಬೆಚ್ಚ ಅಡ್ಡ್ಯ ತೂಲೆ ಫ್ರೆಂಡ್ಸ್ ಈಸಿಡ್ ದೆಪ್ಪರೆ ಬರ್ಪುಂಡು ತೂಲೆ ದಾಲ ಕಷ್ಟ ಇಜ್ಜಿ ಈಸಿಡ್ ದೆಪ್ಪರೆ ಬರ್ಪುಂಡು ತೂಲೆ ನಿಕ್ಲೆ ಒಂಜಿ ಕಟ್ ಮಲ್ತ್ಲ ತೋಜಾವೆ ಫಿಲ್ ಎಂಚ ಆತುಂಡು ತೂಲೆ ಯಾನೊಂಜಿ ಫೋರ್ಕ್ ನೈಫ್ ಡ್ ಮಿಡ್ಲ್ ಡ್ ಕಟ್ ಮಲ್ತ್‌ದ್ ಎಂಚ ಆತುಂಡು ತೋಜಾವೆ ಬೆಚ್ಚ ಉಂಡು ತೂಲೆ ವಾವ್ ಸೂಪರ್ ಆತುಂಡು ಬೆಚ್ಚ ಬೆಚ್ಚ ತಿನಿಯರೆ ಖುಷಿ ಆಪುಂಡು. ಇಂಚ ನಮಕ್ ಏಪಲ ದಾಯ್ದ ಅಡ್ಡೆ ಮಲ್ಪುನಂಡ ಇಂಚಲ ಒರ ಮಲ್ತ್ ತೂವೊಲಿ. ಜೋಕ್ಲೆಗಂತೂ ಇಷ್ಟ ಆಪುಂಡು ಜೋಕ್ಲೆಗ್ ಸ್ವೀಟ್ ಇಷ್ಟನೆ. ಇತ್ತೆ ತೂಲೆ ನನೊಂಜಿ ಯಾನ್ ಓಪನ್ ಮಲ್ತ್ ತೋಜಾವೆ. ನಿಕುಲು ಉಂದೆನ್ ಕತ್ತಲೆಗ್ ಇಂಚ ಮಲ್ತ್ ದೀಂಡ ಬೊಲ್ಪುಗು ಆರಾಮಡ್ ತಿಂಡಿಗ್ ಆಪುಂಡು. ರಾತ್ರೆಗ್ ಮಲ್ತ್ ದೀಂಡ ಉಂದು ಬೆಚ್ಚ ಉಂಡು ತೂಲೆ ಸೇಮ್. ಎಂಚ ಆತುಂಡು ತೂಲೆ ಫ್ರೆಂಡ್ಸ್ ಖಂಡಿತ ನಿಕುಲು ಒರ ಟ್ರೈ ಮಲ್ಪುಲೆ ಬೊಕ ಎಂಚ ಆತುಂಡು ಎಂಕ್ ಪನ್ಲೆ. ತೂಲೆ ಫ್ರೆಂಡ್ಸ್ ತುಂಬ ಸೂಪರ್ ಆಪುಂಡು ಮಾತ್ರ ಖಂಡಿತ ಒರ ಟ್ರೈ ಮಲ್ಪುಲೆ. ನಿಕ್ಲೆ ಎನ್ನ ಈ ವಿಡಿಯೋ ಇಷ್ಟ ಆಂಡ ಖಂಡಿತ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪೂರಗ್ಲೆಗ್ಲ ಪನ್ಲೆ ಸಬ್ಸ್ಕ್ರೈಬ್ ಮಲ್ಪರೆ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ದಗ್ಲೆ. Thank you.